ಕುದ್ರೋಳಿ ಅಭಿವೃದ್ಧಿ ಸಮಿತಿಯ ಸದಸ್ಯರು ಗೋಕರ್ಣಾಥೇಶ್ವರ ಕಾಲೇಜಿದ ವೆಂಕಟೇಶ ಶಿವಭಕ್ತಿ ಯೋಗ ಸಂಘದ ಗುರುಕಾರ್ಯರು ಬಿ ದೇವದಾಸ್ ಅಂಗಾರೆ ತೀರಿಯರು. ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ಆರಿಗೆ 85 ವರ್ಷ ಪ್ರಾಯಾದಿ. ಪುದರ್ಪೊಯಿ ಗುತ್ತಿಗೆದಾರರು, ಸಮಾಜ ಸೇವಕರು, ಕುದ್ರೋಳಿ ಶ್ರೀ ಗೋಕರ್ಣಾಥೇಶ್ವರ ದೇವಸ್ಥಾನದ ಅಭಿವೃದ್ಧಿ ಸಮಿತಿ ಸದಸ್ಯರು, ಗೋಕರ್ಣಾಥೇಶ್ವರ ಕಾಲೇಜ್ ನಡಪಾವನ ವೆಂಕಟೇಶ ಶಿವಭಕ್ತಿ ಯೋಗಿ ಸಂಘದ ಗುರುಕಾರ್ಯರು ಬಿ ದೇವದಾಸ್ ಅಂಗಾರೆ ತೀರಿಯರು. ಕುಡ್ಲದ ಖಾಸಗಿ ಆಸ್ಪತ್ರೆ ತೀರ್ನ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದಿತ್ತಿನ ದೇವದಾಸರಿಗೆ 85 ವರ್ಷ ಪ್ರಾಯಾದಿತ್ತಂಡು. ಕಾಸರಗೋಡು ಮೂಲದಾರ 53 ವರ್ಷದುಂಬು ಅಪಗದ ಮುಖ್ಯಮಂತ್ರಿ ಕೆಂಗಲ್ ಹನುಮಂತಯ್ಯರ್ ಕಟ್ಟಾಯಿನ ಕರ್ನಾಟಕ ವಿಧಾನಸೌಧ ಕಟ್ಟೋಣದ ಕಟ್ಟುನ ಕೆಲಸದ ಮೇಲುವಿಚಾರಕರಾದ ಬೆಂದದು ಕಂತ್ರಾಟ್ ಬೇರೆಡು ಮಲ್ಲ ಪುದರ್ ಪಡೆದಿತ್ತೇರು. 1989 ಕುದ್ರೋಳಿ ಗೋಕರ್ಣನಾಥ ದೇವಸ್ಥಾನ ಕುಡ ಸಜ್ಜಿ ಮಲ್ತದು ಕಟ್ಟು ನಡೆದು ಶುರು ಆಯ್ನ ಇತ್ತೆ ಮುಟ್ಟಲ ಐತ ಕಂತ್ರಾಟ್ ಕೆಲಸದ ಜವಾಬ್ದಾರಿ ವಹಿಸೊಂದಿತ್ತೇರು. ಸಾಹಿತ್ಯಾದಿತ್ತನಾರು ಕೆಲವು ಬೂಕುಲೇನು ಬರೆತಿರು. ರಾಷ್ಟ್ರೀಯ ರತ್ನ ಪ್ರಶಸ್ತಿ, ರಾಜ್ಯೋತ್ಸವ ಪ್ರಶಸ್ತಿ, ಸುವರ್ಣ ಕರ್ನಾಟಕ ಏಕೀಕರಣ ರಾಜ್ಯ ಪ್ರಶಸ್ತಿ, ವಿಶ್ವೇಶ್ವರ ಪ್ರಶಸ್ತಿ, ರಾಷ್ಟ್ರೀಯ ರಾಜೀವ್ ಗಾಂಧಿ ಸದ್ಭವನ ಪ್ರಶಸ್ತಿ, ರಾಷ್ಟ್ರೀಯ ಸಿವಿಲ್ ಇಂಜಿನಿಯರಿಂಗ್ ಆಲ್ಟ್ರಾಟೆಕ್ ಪ್ರಶಸ್ತಿ, ಬಸವಜ್ಯೋತಿ ಪ್ರಶಸ್ತಿಲೇನು ಆರ ಪಡೆದಿತ್ತೇರು. ಬೊಡೆದಿ ಇರುವೆರು ಮಗಳೇನು ದೇವದಾಸ್ ಅಗತ್ತಿದಿರು. ದೇವದಾಸ್ ತೀರ್ನೆಕ್ ಮಾಜಿ ಕೇಂದ್ರ ಮಂತ್ರಿ ಕುದ್ರೋಳಿ ದೇವಸ್ಥಾನದ ಅಭಿವೃದ್ಧಿದ ಸಾರಥಿ ಬಿ ಜನಾರ್ದನ ಪೂಜಾರಿ ಭಾರಿ ಬೇಜಾರು ತಿರಿಪಾದಿರು.